ವೆಲ್ಕಮ್ ಬ್ಯಾಕ್ ಟು ನಾನೊಂಜಿ ಹೊಸತ್ತು ವ್ಲಾಗ್ಗೆ. ನಮ್ಮ ಊರುಡು ಮಸ್ತ್ ಮಾತ ಟೆಂಪಲ್ಸ್ ಉಂಡು. ಐಟ್ ಮಸ್ತ್ ಫೇಮಸ್ ಪಂಡ ಧರ್ಮಸ್ಥಳ ಬೊಕ ಸುಬ್ರಹ್ಮಣ್ಯ. ಐಟ್ ಇನಿ ಆನ್ ಪೋನುಲ್ಲೆ ಸುಬ್ರಹ್ಮಣ್ಯ ಟೆಂಪಲ್ಗೆ. ಸುಬ್ರಹ್ಮಣ್ಯ ಪೋನ ನಮಕ್ 4 ಪ್ಲೇಸ್ ತಿಕ್ಕೊಂಡು. ಸೊ ಇನಿವು ನಮ್ಮ ಓ ಪ್ಲೇಸ್ ಅಂದ ಯಾನಿನೇ ಈಗಲೇ ತೋಜವೆ. ಸುಬ್ರಹ್ಮಣ್ಯ ಪೊಡ್ದು ನಾವು ಫಸ್ಟ್ ತಿಕ್ಕುನು ಕುಮಾರದ್ವಾರ. ನಮ್ಮ ಕುಮಾರದ್ವಾರಡು ಮೀದು ಅಂಚನೆ ನೆಕ್ಸ್ಟ್ ತಿಕ್ಕುನು ఒక ಬಿಲದ್ವಾರ. ನಮ್ಮ ಫಸ್ಟ್ ಬಿಲದ್ವಾರ ಪೋಡು ಆಡ್ ಬೊಕ ಸುಬ್ರಹ್ಮಣ್ಯ ಟೆಂಪಲ್ ಅಂಚನೆ ಆದಿ ಸುಬ್ರಹ್ಮಣ್ಯ ಟೆಂಪಲ್. ಮುಂದೆ ಕುಮಾರದ್ವಾರ ತುದೆ ನೆಟ್ಟು ನಮ್ಮ ಮೀದು ದೇವಸ್ಥಾನಕ್ಕೆ ಪೋಡು. ಮುಲ್ಪ ಮೀದು ಒಂದ ದುಪ್ಪೊಂಡ ಸುಬ್ರಹ್ಮಣ್ಯ ಟೆಂಪಲ್ ಬೊಕ್ಕ ಕುಮಾರದ್ವಾರದ ಬಿಟ್ಟು ತಿಕ್ಕುನೆ ಒಂದೇ ಬಿಲದ್ವಾರ. ನೆಕ್ ಸಂಬಂಧಪಟ್ಟಿದ ಒಂದು ವಿಶೇಷವಾದ ಕಥೆನೇ ಉಂಡು. ನಾಗದೇವರ್ನಪುರ ರಾಜ ಏನಂಚಿತ್ತಿನ ವಾಸುಕಿ ಒಂದೇ ಜಾಗಕ್ಕೆ ಬರ್ತದು ಈಶ್ವರನು ಉರಿತಾದು ತಪಸ್ಸು ಮಲ್ತದು ವರವನು ಒಂದೇ ಜಾಗಡು ಪಡೆಯಂದಿರು. ಈ ಬಿಲದ್ವಾರ ಗುಹೆ ಉತ್ತರ ಕಾಶಿಗೆ ಪೋಪುಣಂದು ಪನ್ಪೇರು. ನಿಮ್ಮ ಪೂರ ನಟನೆ ಒಂದೇ ಗುಹೆಟ್ ಕಾಶಿಗೆ ಪೋಂದಿತ್ತೇರ್ಗೆ ಆಂಡ ಇತ್ತ ಪೂರ ಜರಿ ಪೋದು ಉಲಾಯಿ ಜಾಸ್ತಿ ಪೋರಾಪಜಿ ಖಾಲಿ ಒಂಜಿ 100 ಮೀಟರ್ ಮುಟ ಉಲಾಯಿ ಪೋಲಿ ಆತೆ. ಸುಬ್ರಹ್ಮಣ್ಯ ಪೋಪಿನಗಲ್ ಪೂರ ಫಸ್ಟಿಗೆ ಇಡೇ ಬರ್ತದೆ ಮುಲ್ಪ ದರ್ಶನ ಆದೇ ಸುಬ್ರಹ್ಮಣ್ಯ ಪೋಡು ಪನ್ಪಿನ ಒಂಜಿ ವಾಡಿಕೆ ಉಂಡು. ಮುಲ್ಪರ ಕಾಂಡ ದಿನನಿತ್ಯ ಪೂಜೆ ಆಪುಂಡು. ಈ ಬಿಲದ್ವಾರಡ್ದು ಚೂರ್ದು ಪೋಂಡ ತಿಕ್ಕುನೆ ಸುಬ್ರಹ್ಮಣ್ಯ ಟೆಂಪಲ್. ಸುಬ್ರಹ್ಮಣ್ಯ ಟೆಂಪಲ್ ಸರ್ಪದೋಷ ನಿವಾರಣೆ, ಆಶ್ಲೇಷ ಬಲಿ, ಸರ್ಪ ಸಂಸ್ಕಾರ, ನಾಗ ಪ್ರತಿಷ್ಠೆ ಇಂಚ ಮಾತ ಮುಲ್ಪ ಕಾರ್ಯಕ್ರಮ ಪೂರ ನಡಪುಂಡು. ದೇವಸ್ಥಾನದ ಈ ಪೋನಾಗ ನಮಗೆ ರೈಟ್ ಸೈಡ್ ತಿಕ್ಕುನೆ ದೇವಸ್ಥಾನದ ಒಂದು ಸೇವಾ ಕಚೇರಿ ಪೂರ ಮುಲ್ಪ ಪೂರ ನಮ್ಮ ಓ ಸೇವೆ ಕೊಡ್ತಾನೆ ಮುಪ್ಪನೆ ಚೀಟಿ ಮಲ್ಪೋಡು. ಚೀಟಿ ಮಲ್ತು ಬೇಕಾದ ದೇವಸ್ಥಾನದ ಉಲಾಯ್ಪೋಡು. ಸುಬ್ರಹ್ಮಣ್ಯದ ಟೆಂಪಲ್ದ ಪಿರೈ ಮರಗಿಲ್ಡೆ ತಿಕ್ಕುನೆ ಆದಿ ಸುಬ್ರಹ್ಮಣ್ಯ ದೇವಸ್ಥಾನ. ಮುಲ್ಪ ವಿಶೇಷತೆ ಪಂಡ ಮುಲ್ಪ ಒಂದು ಪುಂಚ ಉಂಡು. ಆ ಪುಂಚೋಡು ಆ ಪುಂಚದ ಮಣ್ಣನ್ನು ಕಲೆದು ಪ್ರಸಾದವಾದ ಮಹಾತೆರೆಗಳ ಕೊರ್ಪೇರು. ಈ ಪುಂಚದ ಮಣ್ಣನ್ನು ನಮ್ಮ ಸೇವನೆ ಮಲ್ತಂಡ ಐಟ್ ನಮಕ್ ಪಸಿದಿನ ದರಿದ್ರ ಪೂರ ನಿವಾರಣೆ ಆಪನಂದು ಪನ್ಪೇರು. ಸುಬ್ರಹ್ಮಣ್ಯ ಬಕ ವಾಸುಕಿ ಒಟ್ಟಿಗೂ ನೆಲೆಯಾನಿ ಕ್ಷೇತ್ರನೇ ಈ ಸುಬ್ರಹ್ಮಣ್ಯ ಕ್ಷೇತ್ರ.